ಯಾನುಂಡತೆ ಕೆಲವು ಚೆಕ್ ತತ್ತಂಡತ್ತ ಮೂಜಿ ಚಟ್ಟಿ ದೀವೊಲಿ ಚಟ್ಟಿ ದೆತ್ತೊಂದೆ ಅವೆ ಒಂಜಿ ಸ್ಟೂಲ್ ದೆತ್ತೊಂದೆ ಉಂದುಂಡತೆ ಇಂಚ ಚಟ್ಟಿ. ನಮಸ್ಕಾರ ಮಾತ್ರಿಗಳ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ. ಇನಿ ಉಂಡತೆ ಯಾನ್ ನಮ್ಮ ಇಲ್ಲದ ಒಂಜಿ ಎಲ್ಲಿಯ ಗಾರ್ಡನ್ ನಿಕ್ಲ ಯಾನ್ ಇನಿ ತೋಪ ಓಡೊಂದುಲ್ಲ. ಮುರನಿದ ವಿಡಿಯೋ ನಿಕಲ್ ತೂದಿತ್ತರಡ ಗೊತ್ತಾದಿಪ್ಪು ಯಾನೈಟ್ ಕೆಲವು ಫ್ಲವರ್ ಪಾಟ್ಸ್ ಮಾತ ಕಂದಿದ್ದ ಅಂಡ್ ಅವೆಗ್ ಕೂಡ ಉಂಡತೆ ಕೆಲವು ಫ್ಲವರ್ ಪಾಟ್ಸ್ ಮಾತ ಆ್ಯಡ್ ಆತದ ಅವು ಬಂದು ನಿಕ್ಲೆಗ್ ತೂವೊಡೊಂದು. ಅಂಡ ಈ ವಿಡಿಯೋನ ಕಂಟಿನ್ಯೂ ಆತುಲೆ ಎಲ್ಲ ಸ್ಕಿಪ್ ಮನ್ಪೊಚ್ಚಿ ಪನ್ನೊಂದು ಈ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ. ಅಂಚನೆ ದಾದ ಗೊತ್ತುಂಡೆ ಯಾನ ನಮ್ಮ ಗಾರ್ಡನ್ಗೆ ಬೋಡಾಯ್ನ ಕೆಲವು ಐಟಮ್ಸ್ ಉಂಡತೆ ಮೀಶೋಡು ಪರ್ಚೇಸ್ ಮಂತದೆ ಅವೇನ ಯಾನ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪದೆ. ಅಪಂಡ ನಿಕ್ಲ ಇಲ್ಲಡ್ಲ ಒಂಜಿ ಎಲ್ಲಿಯ ಪುಟ್ಟ ಗಾರ್ಡನ್ ಮನ್ಪೊರಂದಾಂಡ ನಿಕ್ಲೆಗ್ ಅವು ಹೆಲ್ಪ್ ಅವು ಪನ್ಪುನ ಉದ್ದೇಶದವರ ಈ ಐಟಮ್ಸ್ ಯಾನ್ ನಿಕ್ಲೆ ಎದುರು ಶೇರ್ ಮಂತೊಂದುಲ್ಲ. ಮಸ್ತದಲ್ಲ ಐಟಮ್ ಇಜ್ಜಿ ಒಂಜಿ ರಡು ಮೂಜಿ ಐಟಮ್ ಆತೆ. ಅಂಚಾದ ಈ ವಿಡಿಯೋನು ಕಡೆ ಮುಟ್ಟುತ್ತುಲೆ ಎಲ್ಲ ಸ್ಕಿಪ್ ಮನ್ಪೊಚ್ಚಿ ಪನ್ನೊಂದು ಮಾತ್ರಿಗೆಲ್ಲ ನಮ್ಮ ಬ್ಲಾಗ್ welcome ಅಂತೊಂದುಲ್ಲ. ಬಲೆ ನಮ್ಮ ಫಸ್ಟ್ ಯಾನ್ ಓ ಮಾತ ಮೀಶೋಡ್ ಐಟಮ್ ಪರ್ಚೇಸ್ ಮಂತದೆ ಪಂಡ ಅವೇನ್ ಫಸ್ಟ್ ತೂಕನ. ಫಸ್ಟ್ ಉಂಡತೆ ಯಾನ್ ಒಂದು ಮರತ ಒಂಜಿ ಸ್ಟ್ಯಾಂಡ್ ದೆತ್ತೊಂದೆ. ಉಂದು ಉಂಡತೆ ಮುರಾನಿ ಬೈದುಂಡು. ಯಾನ್ ಅನ್ಬಾಕ್ಸ್ ಮಂತದ ಉಂದೆಟ್ಟು ಮಾತ ಫ್ಲವರ್ ಪಾಟ್ಸ್ ಮಾತ ದೀದ್ ಆಲ್ರೆಡಿ ಆತುಂಡು. ಆಂಡಲ ಇನಿ ನಿಕ್ಲೆಗ್ ತೋಷ್ಪಾಗ ಬಂದುಲ್ಲ. ಉಂಡತೆ ಇಂಚ ಚತ್ತಿ ಇಂಚ ಉಂತ್ಲೆ ಉಂಡೆ ಇಂಚ ಇಂಚಿನ ಸ್ಟೂಲು ಮಸ್ತ್ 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 ಪಂಡ ಮಸ್ತ್ ಶೋಕುಂಡು. ಅಂಚನೆ ಕ್ವಾಲಿಟಿಲ ಆತೆ ಶೋಕುಂಡು. ಎಂಕುಂದುಂಡತೆ 350 ರುಪೀಸ್ ತಿಕ್ಕದುಂಡು. ಒಂದೆಟ್ ಒಂಜಿ ಒಂದು ಚಟ್ಟಿ ದೀವೊಲಿ ಉಂದೆ ಯಾನ್ ಒಂದು ಮಾತ್ರ ಇಲ್ಲದೊಲ ಇದ್ದಿತ್ತ ಎಂಡ ಒಂಜಿ ಇಂಡೋರ್ ಪ್ಲಾಂಟ್ಸ್ ಉಂಡವೆ ಅವೇನ್ ದೀಯರೆ నేను ಯೂಸ್ ಮಂತೊಂದುಲ್ಲ. ಅಂದೆ ಮಸ್ತ್ ಪಂಡ ಮಸ್ತ್ ಶೋಕುಂಡು. ನಿಕ್ಲೆಗ್ಲ ಇಲ್ಲಡ್ ಮಾತ ಯೂಸ್ ಆವು. ನಿಕ್ಲೆ ಬಾಡಿ ತಿಂಡ ದೆತ್ತೊಲ್ನೆ ಯಾನ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಮಾತ ಪಾಡ್ದಿಪ್ಪ. ಅಂಚ ಫಸ್ಟ್ ನೆಂದು ದೆತ್ತೊಂದೆ. ನೆಕ್ಸ್ಟ್ ಉಂಡತೆ ನೆಂದು ಸ್ಟ್ಯಾಂಡ್ ಇಂದುಲ ಮಸ್ತ್ ಶೋಕುಂಡು. ಉಂದೆಟ್ ಉಂಡತೆ ಮೂಜಿ ಚಟ್ಟಿ ದೀವೊಲಿ, ಒಂಜಿ ಸೆಂಟರ್ಡ್ ಅಂಚನೆ ರಡ್ಡ್ ಆಮೆಟಿ ಮೆಟ್ ದೀವೊಲಿ. ಟೋಟಲ್ ಮೂಜಿ ಚಟ್ಟಿ ದೀವೊಲಿ. ಉಂದು ಉಂಡತೆ ಎಂಕ್ 300 ರುಪೀಸ್ ತಿಕ್ಕದಿನಿ. 300 ರುಪೀಸ್ ದಾವಲಿಂದ ಪನದಿತ್ತ ಪಂಡ ಕ್ವಾಲಿಟಿಲ ಮಸ್ತ್ ಶೋಕುಂಡು. ತುಲೆ ಉಂಡತೆ ಮಿತ್ ಚಟ್ಟಿ ದಿಂಡ ಉಂಡತೆ ಎಂಚ ತೋಜುನುಂದು ತೂಲೆ ನಿಕ್ಲೆಗ್ ಬೊಕ್ಕ ತೋಪಾವೆ ಎಂಚ ತೋಜುನುಂದು. ಅಂಚ ಅದು ಉಂದು ಎಂಜ ಗೊತ್ತುಂಡೆ ನಿಜವಾದಂದಕ್ಕೆ ರೇಟ್ ಏತ್ ಗೊತ್ತುಂಡೆ 350 ಜಾಸ್ತಿ ಉಂಡು. ಅಂಡ್ ಎಂಕ್ ಡಿಸ್ಕೌಂಟ್ ಆದು ಎಂಕ್ 300 ತಿಕ್ಕದಿನಿ. ಅಂಚ ಅದೊಂದುಲ ಬೋಡಿ ಇತ್ತಂಡ ನಿಕ್ಲು ಪರ್ಚೇಸ್ ಮನ್ಪೊಲಿ. ಉಂದೆಲ್ಲ ನಿಕ್ಲೆಗ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ವೆ ಇರೆಗ್ಲ ಬೋಡಿ ಇತ್ತನ ಪೋದು ಚೆಕ್ ಮನ್ಪುಲೆ. ಬೊಕ್ಕ ಉಂಡತೆ ಯಾನ್ ಮೀಶೋಡೊಂದು ರಡ್ಡ್ ದೆತ್ತೊಂದೆ, ಒಂದು ರಡ್ಡ್ ಸ್ಟ್ಯಾಂಡ್ ದೆತ್ತೊಂದೆ. ಬೊಕ್ಕ ಉಂಡತೆ ಯಾನಂದೆ ಇಂಚಿನ ಚಟ್ಟಿ ದೆತ್ತೊಂದೆ. ಅವೆಟ್ಟೆ ಅಂದೆ ಪ್ಲೇಟ್ಸ್ ಎಲ್ಲ ಬೈದು ಅವ ಕಲರ್ ದನೆ ಪ್ಲೇಟ್ಸ್. ಉಂದು ಮಾತ್ರ ಅಂತ ತೊಂದಿನಿ ಒಯ್ಟ್ ಗೊತ್ತುಂಡೆ ಫ್ಲಿಪ್ಕಾರ್ಟ್ ದೆತ್ತೊಂದಿನಿ. ಫ್ಲಿಪ್ಕಾರ್ಟ್ ಎಂಕ್ ಏತ್ ಗೊತ್ತುಂಡೆ ಒಂಜಿ ರಡ್ಡ್ ಎಂಕುಂಡತೆ 5 ಪೀಸ್ ಚಟ್ಟಿ ವಿತ್ ಪ್ಲೇಟ್ಸ್ ತಿಕ್ಕದುಂಡು. ಇಂದಕ್ಕೆ ಎಂಕ್ಲೆ ಏತ್ ಗೊತ್ತುಂಡೆ 400 ಅದನ್ನ ಕೊರ್ತಾ. ಕಲರ್ ಕಲರ್ ಉಂಡವೆ ನಿಕ್ಲೆ ಬೊಕ್ಕ ತೋಪಾವೆ. ಇತ್ತೆ ಅನ್ ಫಸ್ಟ್ ಒಂಜಿ ಸ್ಯಾಂಪಲ್ ನಿಕ್ಲೆ ತೋಷ್ಪಾಯಿನಾದ್ರೆ ಅಂಚ ಒಂದುಲ ಎಂಕ್ಲೆಗ್ ಮಸ್ತ್ ಇಷ್ಟ ಅಂಡ್. ಒಂದು ಕಲರ್ ತುಲೆ ಪಿಸ್ತಾ ಕಲರ್ ಪ್ಲೇಟ್ಸ್ ಲೈಟೇ ಉಂಡು. ಏತ್ ಕ್ಯೂಟ್ ಉಂಡು ಪ್ಲೇಟ್ಸ್ ಮಾತ್ರ. ಏತ್ నేనిದೆ ನಮ್ಮ ಮಾತ ಸೆಟ್ ಮನ್ಪುಗ. ಒಂದು ಪೊಸತ್ ಕಂತೀನಿ. ಒಂದು ಒಂದು ನಮ್ಮ ಇಲ್ಲದ ಪಿದ ಇದೀವರೆ ಇಲ್ಲದ ಉಲ ಇದೀವರೆ ಅಂಡ ಒಂಜೆ ಇಪ್ಪುನಿ ಒಂದು ಜೆಟ್ ಪ್ಲಾಂಟ್ಗೆ ಒಂದು ಮಾತ್ರ ಒಪ್ಪುನಿ ಅಂಡ ಒಕೊಪುರ ಇಲ್ಲದ ಪಿದ ಇದೀಪು ನಾನೆ ನನ್ನೆಲ್ಲ ಮಸ್ತ್ ಕಲೆಕ್ಷನ್ಸ್ ಮನ್ಪರ್ ಉಂಡೆ ಇಂಕ್ ಚೆಂದ. ಒಂಜಿ ಒಂದೊಂಜಿ ಕನತ ಪೊಸತ್ತು ಪೊಕ್ಕೊಂಡತ್ತೆ. ನೆಂದು ನೆಂದು ಫ್ಲವರ್ದ ಇಂದೆತ್ತ ಪುದರ್ ಹೆಂಗ್ ಗೊತ್ತುಜ್ಜಿ. ಒಂದುಲ ಪೊಸತ್ತು ಕಂತೀನಿ ಬರೋಣ. ಇಂದೆಟ್ ಹೊರದ ಪೂ ಆದ ಮಾತ ಬಾಡ್ದಿತ್ತೆ ಪೊಸತ್ತು ನನ್ನ ಬರ್ಪುಂಡು ಸ್ವಲ್ಪ ಬಾಡ್ದು. ಅಂದೆತ್ತ ಫ್ಲವರ್ ಉಂಡತೆ ಅಲ್ಲ ಅಕ್ಕಿ ಉಂಡತೆ ಪುಚ್ಚನೆ ಮುಲುಲಲ್ಲದೆ ಪಿರೋಡು ಅಲ್ಲೊಂದೆ ಕೋಡೆ ಒಂಜಿ ಇನಿ ಅಂಡ ಇತ್ತ ರಡ್ಡ್ ಮೂಜಿ ಫ್ಲವರ್ ಉಂಡದೆ ಮೂಜಿ ಫ್ಲವರ್ ಉಂಡು. ಇನಿ ಕೋಡೆ ಖಾಲಿ ಒಂಜಿ ತಿನ್ನವ ಇಲ್ಲ ಅಲ್ಲಿ ಒಯ್ತದೆ ಇದು ತಿಂತಾಳು. ಶೋಕ್ ಉಂಡತೆ ಕಲರ್ ಒಂದೊಂಜಿ ಕಂತ ಅಂದೆತ್ತ ಪುದರ್ ಮಾತ ಹೆಂಗ್ ಗೊತ್ತಿಜ್ಜಿ. ಅಂದೆ ಚಟ್ಟಿ ತುಲೆ ಒಂದು ಗ್ರೇ ಕಲರ್ ಒಂದೊಂಜಿ ಫ್ಲವರ್ ಕಂತ. ಇದ ನಮ್ಮ ಫುಡ್ ಪೂರ ಸೆಟ್ ಮನ್ಪುಗಾವೆ. ಇಂದುವೆ ಎನ್ನ ಇಲ್ಯ ಗಾರ್ಡನ್. ನಮ್ಮ ಊರು ದಂಡ ಮಸ್ತ್ ನಮಕ್ ಬೋಡಿತ್ತಿಲಕ್ಕ ದೈ ಮಾತಕಂತದ್ದು ಗಾರ್ಡನ್ ಮನ್ಪೋಲಿ. ಅಂಡ ಎಂಕ್ಲೆಗ ಮೂಲಿ ಎಂಚ ಪಂಡ ನಮ್ಮಡ ಏತ್ ಸ್ಪೇಸ್ ಉಂಡ ಆತೆಕ್ ಅಡ್ಜಸ್ಟ್ ಮಂತದ್ದು ನಮ್ಮ ನಮಕ್ ಬೋಡಿತ್ತಿಲಕ್ಕ ಮನ್ಪೋಡು. ಅಂಚ ಅದು ಓಕೆ ಆನಿಂದ ಖುಷಿ ಇಟ್ಟುಲ್ಲ ಅದ ಪಂಡ ಎಂಕ್ ಇಷ್ಟ ಬತ್ತಿನನೆ ಮಾತಾನ ಕಂದೆ ನನಲಾತ್ ಕನಯರ ಉಂಡು. ಅವೇ ಯಾನ್ ನನ್ನ ದುಂಬಗ್ ಕನನಗ ನಿಕ್ಲೊಟ್ಟಿಗೆ ಶೇರ್ ಮಂತೆ. ಪಲ್ಲೆ ಎನ್ನ ಎಲ್ಯ ಕ್ಯೂಟ್ ಗಾರ್ಡನ್ ಎಂಚ ಉಂಡು ಪಂಡದು ಪಂಡ ನಮಕ್ ಫ್ಲವರ್ಸ್ ಆವಡ್ ಓಲ ದೈ ಆವಡ್ ನಮ್ಮ ಇಲ್ಲ ಬಾಕಿ ಇತ್ತುಂಡ ಒಂಜಿ ಬನ್ನಗನೆ ಒಂಜಿ ಪಾಸಿಟಿವ್ ವೈಬ್ಸ್ ಬರ್ಪುಂಡು. ಐಕೋಸ್ಕರ ಯಾನ್ ಈ ಸಲ ಪ್ಲಾನ್ ಮಂತಿದ್ದೀನಿ ಒಂಜಿ ಎಲ್ಲಿಯ ಮಟ್ಟದಾಂಡಲ ಒಂಜಿ ಗಾರ್ಡನ್ ಮನ್ಪುಗ ಪಂಡದು. ಇಂದೆಟ್ ಮಸ್ತ್ ಕಮ್ಮಿ ಉಂಡು ಆಂಡಲ ಪಲ್ಲೆ ನಿಕುಲು ಎಂಚ ಆಂಡು ಪಂಡದು ದಲ ಮಸ್ತ್ ಅರೇಂಜ್ಮೆಂಟ್ಸ್ ಮತ್ತದಾಲ ಇಜ್ಜಿ ಏನಾರ್ದ ಆಪುನಾತ್ ಎಂಕ್ ಖುಷಿ ತಿಕ್ಕುಲಕ ಯಾನ್ ಮಲ್ತದೆ. ಅಂಚಾದ್ ಈ ಬ್ಲಾಗ್ ಇಷ್ಟ ಇಷ್ಟ ಆದಿತ್ತುಂಡ ನಿಕ್ಲ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ. ಬೊಕ್ಕ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತು ಜರ ಸಬ್ಸ್ಕ್ರೈಬ್ ಆಲೆ. ಪನೊಂದು ಇಡೇ ಬ್ಲಾಗ್ ಮುಗಿತೊಂದಿಲ್ಲ. ಮಾತಿರಗಿಲ್ಲ ಸೊಲ್ಮೆಲು. ಬಾಯ್.